ಸುರುಕಾದ ವಂದನೆಯನ್ನು ಸಲ್ಲಿಸ ಒಂದು ಹೆಚ್ಚಿನಕ್ಲೆಗೆ ಈ ಕ್ಷೇತ್ರದ ಪರಿಚಯ ನಾನು ಸುರುಕಾದ ಮಂತುಕೊರೊಂದಲ್ಲ ಅದನ್ನು ಪಂಡು ನಾನು ಈ ಕುಕ್ಕಾಜೆ ಶ್ರೀ ಕಾಳಿಕಾಮಾಂಜನೇಯ ದೇವಸ್ಥಾನ ಅಂದು ಪಂಡು ನಾಂಡ ಅವೇತೋ ಬೇತೆ ಬೇತೆ ಊರುಡ್ದು ಅನೇಕ ಭಕ್ತಾದಿಲು ಮಾತ ಬತ್ತದು ತನ್ಕುಲ್ನ ಕಷ್ಟ ಕಾರ್ಪಣ್ಯಲೇನು ಪಂಡದು ಅಲ್ಪ ಮಾತ ಪರಿಹಾರನು ಜೊತೊಂದು ಪೋಪಿಂಚಿತ್ತನ ಬಾರಿ ಮಲ್ಲ ಒಂಜಿ ಬಾರಿ ಕಾರಣಿಕವಾಯಿನಂಚಿತ್ತನ ಕ್ಷೇತ್ರ ಇನಿತಾತು ಪೊರ್ತುಗು ಅಲ್ಪ ಜೀರ್ಣೋದ್ಧಾರದ ಕಾರ್ಯಗಳು ಮಾತ ನಡ್ತೊಂದು ಬರೋದುಂಡು ಅವೇ ಬರ್ಪಿನ ವರ್ಷ ಮಾರ್ಚ್ದ ಪೊರ್ತುಗು ಜೀರ್ಣೋದ್ಧಾರದ ಬೇಲೆಲು ಮಾತ ಮುಗಿದು ಐತ ಉತ್ಸವಲು ನಡಪೆರಂಡು ಪಂಡ ಈ ಉತ್ಸವಲು ಮಾತ ನಡಪೋಡು ನನ್ನ ಜನಕುಲೆಗೆ ಮಾತ ಐತ ಪೊಲಬುನು ತೆರಿಪಾದ ಕೊರ್ರೆ ಬೋಡಾದು ಅಲ್ತ ಸಮಿತಿ ದಕ್ಕಲು ಪ್ರತಿ ಒಂಜಿ ವಲಯಡ್ಲ ಪ್ರತಿ ಒಂಜಿ ಕಡೆಟ್ಲ ದಾಯಪಂಡ ಇಡೆಗಲ ಅಡೆಗಲ ದಾದೇತ ಸಂಬಂಧ ಅಂತ ಪಂಡಂದಾಂಡ ಮುಲ್ತ ಪ್ರಧಾನ ತಂತ್ರಿವರ್ಯರು ಏರಿಕೈನಂದಾಂಡ ಅಲ್ತ ಧರ್ಮದರ್ಶಿಲ ಚಿತ್ರ ಶ್ರೀಕೃಷ್ಣ ಗುರೂಜಿ ಅಂಚ ಅದುಪ್ಪುನಾಗ ಅಡೆಗಲ ಇಡೆಗಲ ಉಪ್ಪುನ ಒಂಜಿ ಸಂಬಂಧ ಹೊಡೆದ ಹತ್ರ ಇನ್ನಿತ ಈ ವಲಯ ಸಮಿತಿದ ಉದ್ಘಾಟನೆಯನ್ನು ಪ್ರಥಮವಾದ ಮೂಲೆ ಮಂತೊಂದುಂಡು ಅಂಚ ಅದುಪ್ಪುನಾಗ ಇಂಚಿನ ಈ ವಲಯ ಸಮಿತಿದ ಉದ್ಘಾಟನೆಗೆ ಇನಿ ಬತ್ತಿಂಚಿತ್ತಿನ ಕುಕ್ಕಾಜೆಡ್ದು ಈ ಕ್ಷೇತ್ರದ ಬತ್ತಿಂಚಿತ್ತಿನ ಸರ್ವೆರೆಲ್ಲ ಮೋಕೆಡೆ ಎದ್ಕೊಂಡು ಒಂದೊಲ್ಲೆ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಗೂ ಬೈದಿನ ಚಿತ್ತನ ಮಾತ ಭಕ್ತಾದಿಲೆಲ್ಲ ಮೋಕೆಡೆ ಎದ್ಕೊಂಡು ಇನ್ನಿತ ಈ ಕಾರ್ಯಕ್ರಮವನ್ನು ಆರಂಭ ಮಂತೊಂದಲ್ಲ ಈ ವಲಯ ಸಮಿತಿದ ಬಗೆಟ್ ಅವೇ ರೀತಿ ಜೀರ್ಣೋದ್ಧಾರದ ಬಗೆಟ್ ಪೊಲಬುನು ಸಮಿತಿದಾಗಲೇ ತೆರಿಪಾದು ಕೊರ್ಪೇರು ಅವೇ ರೀತಿ ದೀಪನು ಅರ್ಲಾವನ ಮುಖಾಂತರ ಇನ್ನಿತ ಈ ಕಾರ್ಯಕ್ರಮವನ್ನು ಇತ್ತ ಉದ್ದೀಪನ ಮಂತೊಂದಲ್ಲ ಇನ್ನಿತ ಈ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ನಮ್ಮಿತ್ತ ಉಪ್ಪುನಂಚಿತ್ತನ ಕ್ಷೇತ್ರ ಕಾರಣಿಕವಾಯಿನಂಚಿತ್ತನ ಕ್ಷೇತ್ರ ಬಾರಿ ಪುರಾತನದ ಹಿನ್ನೆಲೆಪ್ಪುನಂಚಿತ್ತನ ಈ ಕ್ಷೇತ್ರ ಶ್ರೀ ಕ್ಷೇತ್ರ ನೇಲಿಯಲ್ಲಿ ಮುಲ್ತ ಧರ್ಮದರ್ಶಿಲಾಯಿನಂಚಿತ್ತಿನ ಶ್ರೀ ಪ್ರವೀಣ್ ಗುರುಕಾರ್ಲು ಮಂತುಕೊರಡೊಂದು ಕೇನೊಂದುಲ್ಲ ಆತ್ಮೀಯ ಬಂಧುಲೆ ಇತ್ತೆ ಅಕ್ಲಂಚಿನ ಒಂಜಿ ಸಂಸ್ಥೆದ ಒಂಜಿ ಉದ್ಘಾಟನೆ ಆಪುಂಡು ಅವೇನು ಎಂಕಲು ಉದ್ಘಾಟನೆ ಮನ್ಪು ಅಂಚನೆ ಅರ್ನೊಟ್ಟಿಗೆ ಎಂಕಲ್ನ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ಯಾರೇಜ್ ಸಂಘದ ಅಧ್ಯಕ್ಷರಾಯಿನ ಪುಂಡಲೀಕ ಸುವರ್ಣ ಆರ್ಲ ಕೈಕೊನೋಡು ಪಂಡದು ಎಂಕಲ್ನ ಸಂಸ್ಥೆದ ಪರವಾದ ಕೇನೊಂದಿಲ್ಲ. ಓಂ ಶಾಂತಿ ಓಂ ಶಾಂತಿ ಓಂ ಓಂ ಶಾಂತಿ ಓಂ ಓಂ ಶಾಂತಿ ಓಂ ಓಂ ಶಾಂತಿ ಓಂ ಓಂ ಶಾಂತಿ ಓಂ. ಆಂಜನೇಯ ದೇವಸ್ಥಾನ ಈ ಕ್ಷೇತ್ರದ ಜೀರ್ಣೋದ್ಧಾರದ ಕೆಲಸ ಇತ್ತು ಅವನುಂಡು ಅವತ್ತು ಒಟ್ಟಿಗೂ ಬರ್ಪಣ ಮಾರ್ಚ್ ತಿಂಗಳು 5ನೇ ತಾರೀಕಿದಾನಿ ಕ್ಷೇತ್ರದ ಬ್ರಹ್ಮಕಲಶ ಉಂಡು. ಈ ಬ್ರಹ್ಮಕಲಶೋತ್ಸವದ ಯಶಸ್ಸಿಗೆ ಬೋಡಾದು ಅಲ್ಪ ವಲಯ ಸಮಿತಿನ ಮಲ್ಪಡು ನಮ್ಮ ಉದ್ದೇಶ ಒಂದು ಇತ್ತೆ ಈ ಕ್ಷೇತ್ರದ ಈ ಉದ್ಘಾಟನಾ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತೊಂದ ಈ ಪೊತ್ತುಡು ಸೇರಿನ ಮಾತ್ರೆಗಳ ಸೊಲ್ಮೇಲೆ ಸಂಬಂಧ ಒಂದು ದುಂಬುಗು ಈ ಕ್ಷೇತ್ರದ ಎಂಕ್ಲೆಗೆ ಅಧ್ಯಕ್ಷರು ಕಾರ್ಯದರ್ಶಿ ಅಂಚನೆ ಒಂಜಿ ತೀರ್ನಾಥ್ ಸದಸ್ಯರನ್ನ ಅಕ್ಲೇನು ಕೊರ್ದು ಮುಲ್ಪಾಡ್ದು ಈ ಕ್ಷೇತ್ರದ ದಾಪಣ ಸಹಕಾರನು ಆ ಕ್ಷೇತ್ರಕ್ಕೆ ಎಂಕ್ಲೆ ಕೊರಡು ನಂದು ಕೇನೊಂದು ಇಂಕ್ಲ ಬತ್ತರಣ ಹೋಗಿಪ್ಪ. ಇನ್ನು ಈ ಕ್ಷೇತ್ರ ಅತ್ಯಂತ ಬೆಳಗೊಂದುಂಡು ಕೊರಗಜ್ಜನ ಕ್ಷೇತ್ರ ಬಂಡ ಇಡೀ ಬಂಡಿಗೊಟ್ಟೆಡು ಬಂಡ ಅವು ನೇಲೆಯಲ್ಲಿ ಬಂಡ ಬಾರಿ ಮಲ್ಲ ಒಂಜಿ ಸಂಗತಿ ಇದು ಹೆಂಚಿನ ಸಂಗತಿ ಇತ್ತುಂಡಲ್ಲ ಅವಳು ಅಗ್ಗೆಲ್ ಕೊರ್ಪುಲ್ ಅಂಚೆನೆ ಅಂಚನೆ ಕೋಲ ಕೊರ್ಪುಲ್ ಅಂಚೆನೆ ಏಕಲ್ ನಂಬುದಿತ್ತಿನ ಬಂಡ ಅವು ನಿಜವಾದಲ್ಲ ಒಂಜಿ ಕೊರಗಜ್ಜನ ಒಂಜಿ ಕ್ಷೇತ್ರ ಅಂಚಿನ ಒಂಜಿ ಕ್ಷೇತ್ರೋಡು ಬತ್ತದು ಕುಕ್ಕಾಜ ದಕ್ಲು ಬತ್ತದು ಇನ್ನು ಒಂಜಿ ಉದ್ಘಾಟನೆ ಮನ್ಪುನ ಅಂಚಿನ ಒಂಜಿ ಪಂಡಂಡ ಅವು ಮಲ್ಲ ಒಂಜಿ ಸಂಗತಿ ಆವಡು ಆ ದೇವೇರು ಅಕ್ಲೆಗೆ ನನದ ಆತಲ ಅವು ಎಂಚಿನ ಬುರ ಅಕ್ಲು ಎನ್ನದೇರ ಅವು ನನ ಆತಲ ದುಂಬುಗೆ ಬರಡು ನಮ್ಮ ಇಂಚಿನ ಎನ್ನದ ಅವು ಆತಲ ಬರಡು ಅಂಚಾದು ಈ ಕ್ಷೇತ್ರಡು ಅತ್ಯಂತ ಬೆಳಗಡು ಪಂಡದು ನಮ್ಮೊಂಜಿ ಅಭಿಪ್ರಾಯ ಅಂಚಾದು ಇನ್ನು ಒಂಜಿ ಅಗೆಲ್ಲ ಅಂಚೆನೆ ಮೂಲೊಂಜಿ ಅಗೆಲ್ ಕೊರಂದ ಅವು ಕೊರಗಜ್ಜನ ಕ್ಷೇತ್ರಡು ಅಗೆಲ್ ಕೊರ್ಲಕ್ಕನೆ ಅಂಚಾದು ಪುನಗ ದೇವರನ ಸಾನ್ನಿಧ್ಯಡು ಇನ್ನು ಬೈದರು ಕುಕ್ಕಾಜ ದಕ್ಲು ಬೈದರು ಬಂದುಂಡ ನಾವು ಒಂಜಿ ಅರ್ನ ಪಾವಿತ್ರತೆ ತೋಜ್ಪಾವನಂಚಿನ ಒಂಜಿ ಕ್ಷೇತ್ರ ಇನ್ನು ಪ್ರವೀಣನ್ನೇ ಒಂಜಿ ಕ್ಷೇತ್ರಡು ಒಂಜಿ ಗುರುಕಾರನ ವಹಿಸಿದ್ದರು ಅಂಚಾದು ಪುನಗ ಪ್ರತಿ ವರಿಯಗಲ ಎಡ್ಡೆಪ್ಪಡು ಅಂಚಾದು ಐನಾತ್ ಈ ಕ್ಷೇತ್ರ ಬೆಳಗಡು ಅಂಚಾದು ಕುಕ್ಕಾಜದ ಒಂಜಿ ಕ್ಷೇತ್ರ ಬೆಳಗಡು ಪಂಡದು ಎಂಗಲ ಉಳ್ಳಾಲ ಕ್ಷೇತ್ರಡು
ಪಂಡದು ಕೆನ್ನ ಪಾತ್ರ ಮುಗಿಪು ಮತ್ತು ಉಳ್ಳಾಲದ ಈ ಬಂಡಿ ಕೊಟ್ಟಿಯದ ಇನಿ ಮನ್ಪುರಂಚಿತ್ತನ ಸಮಿತಿಡ್ ಅಧ್ಯಕ್ಷರಾದ ಎಂಕ್ಲ ಹಿರಿಯರಾಯನ ಚಿತ್ರ ಎಂಕ್ಲ ಮಾರ್ಗದರ್ಶಕರಾಯ್ದ ಆಯನ ಚಿತ್ರನಾರು ಈ ಕ್ಷೇತ್ರದ ಧರ್ಮದರ್ಶಿಲಾಯನ ಚಿತ್ರ ಪ್ರವೀಣ್ ಗುರುಕಾರ್ಲೇನೆ ಅಧ್ಯಕ್ಷರಾದ ಎಂಕ್ಲು ದಿವೊಂದುಲ್ಲ ದಯಪಂಡ ಅರ್ನ ಮಾರ್ಗದರ್ಶನ ಅರೆಗದಲ ಇತ್ತೆ ಬೇತೆ ದೂರ ಪೋಯಾರ ಅರ್ನ ಮಾರ್ಗದರ್ಶನ ಎಂಚೊಂಡು ಅವ ಪ್ರಕಾರ ಎಂಕ್ಲು ಅನ್ಪ ಅಂಚನೆ ಬಕ್ಕ ಕಾರ್ಯದರ್ಶಿಲಾದ ನಮ್ಮ ಈ ಕ್ಷೇತ್ರಗೂ ಭಕ್ತರಾದ ಬರೊಂದು ಪುನಾರು ಈ ಕ್ಷೇತ್ರದ ಪ್ರತಿಯೊಂಜಿ ಕಾರ್ಯೋಗುಲ ಬೆರಿಸಾಯದುಂತುನಾರು ಈ ಮುಲ್ಪಾದುಪ್ಪಡಿ ಮಂತ್ರಯೋತನ ಮುದೆಳ್ಳಾದುಪ್ಪಡು ಅಜ್ಜನ ಕಾರ ಮುದೆಳ್ಳಾದುಪ್ಪಡು ಉವೇ ಕಾರ್ಯಾಪುನ್ ನಾಂಡ್ಲ ಐಕ್ ಬೋಡಾಪಿನ ಸಹಾಯ ಸಹಕಾರನು ಕೊರ್ದು ಎಂಕ್ಲೆಗ್ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಕಾರ ಕೊರೊಂದು ಬತ್ತಿನಾರು ರಾಜು ನಾಯ್ಕರ್ ರಾಜಣ್ಣೆ ಅಂಚಾದ ಅರೇನು ನೆತ ಕಾರ್ಯದರ್ಶಿ ಆದ ಎಂಕ್ಲು ಆಯ್ಕೆ ಮಂತೊಂದುಲ್ಲ ಅಂಚನೆ ಸದಸ್ಯರ ನಕ್ಲು ಉಳ್ಳೇರು ಐತ ಸದಸ್ಯರನ್ನ ಪೂರ್ತಿ ವಿವರಣೆ ಎಂಕ್ಲು ಕಡೆಕಾದ ಕೊರ್ಪ ಆಯ್ತಾ ಅದ ಇನ್ನಿತ ಈ ಸಭೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ಯಾರೇಜ್ ಮಾಲಕರ ಸಂಘ ನೆತ್ತ ಅಧ್ಯಕ್ಷರಾಯನ ಚಿತ್ತಿನ ಶ್ರೀಯುತ ಪುಂಡಲಿಕ ಸುವರ್ಣ ಮೇರ್ಲ ಬೈದೇರು ಆರ್ಲ ಈ ಸಮಿತಿಡ್ ಇತ್ತಿದು ಎಂಕ್ಲೆಗೆ ನನ್ನ ದುಂಬಗೆ ಸಹಾಯ ಸಹಕಾರವನ್ನು ಮಾತ ಸಲಹೆಯನ್ನು ಮಾತ ಕೊರಡು ಬಂದು ಎಂಗ್ಲಿಗೆ ಏನೊಂದಿಲ್ಲ ಸಮಿತಿದ ರಚನೆ ಎಂಕಲ್ ಪುನರ್ರಚನೆ ಕೂಡ ಮನ್ಪುವ ಪುನರ್ರಚನೆ ಮಲ್ಪುವ ಏರೆಗೆ ಪೋಸ್ಟ್ ಮಾತ ಕೊರಡು ಬಂದು ಅಂಚ ಅದು ಅರ್ಲ ನಮ್ಮ ಜಪ್ಪು ಬಪ್ಪಾಲ್ದ ಜನಾರ್ದನ ಮಂದಿರಡು ಮತ್ತು ಎಡ್ಡೆಡ್ಡೆ ಬೇಲೆನ ಮಾತ ಮಂತೊಂದು ಬರೊಂದು ಉಪ್ಪುನಾರು ಅಂಚ ಅದು ಉಪ್ಪುನಾಗ ಮುಲ್ತ ಸಮಿತಿಡ್ಲಾರು ಸೇರೊಂದು ಎಲ್ಲನಿದ ಜೀರ್ಣೋದ್ಧಾರದ ಪ್ರತಿಯೊಂದು ಬೇಲೆಗ್ಲ ಅರ್ನ ಸಲಹೆ ಸಹಕಾರ ಮತ್ತು ಕೇನೊಂದುಲ್ಲ ಎಂಕ್ಲು ಇನಿ ಎನ್ನ ಒಂಜಿ ಸೌಭಾಗ್ಯ ಪನ್ಪೇನೆ ದಯ ಪನ್ನಗ ಎನ್ನಂದೆ ಇಡೆಗೆ ಬೈದೀನಿ ಐಕ ಕಾರಣ ಏನ ಮರ್ಮಲ್ ಯಾನೆ ಜತ್ತಿದಿತ್ತ ಮಾಮ ನಮ ಉಳ್ಳಾಲ ಬೋದ್ವಾರ್ಕ ಅಂದದ್ದು ಅಪ್ಪಾಗ ಎಂಕ್ಲು ಸದಾನ್ ಪಿದಾಡ್ದ ಅಜ್ಜಾಗ ಕೈ ಮುಗ್ಗಿದ ಬಣ್ಣಾಗ ಇಡೆ ಪೋಯಿ ಬಂಡೇರು ಮೂಲದನಾಗ ಕಾರ್ಯಕ್ರಮ ಅವನುಂಡು ಇನ್ನಿತ ಕಾರ್ಯಕ್ರಮ ಉದ್ಘಾಟನೆ ಮನ್ಪರೆ ಎಂಕಲ ಕೈ ಸೇರ್ಲಕ್ಕ ಆ ದೇವರು ಅನುಕೂಲ ಮಂತು ಕೊರಿಯರು ಅಂಚೈನೆಟ್ಟು ಇಡೆ ಬೈದಿನಂಚಿನ ಮಾತ ಕುಟುಂಬಸ್ಥರಿಗೆ ಅಕ್ಕುಲಕ್ಕಲು ಎಣ್ಣಿನಂಚಿನ ಕೆಲಸ ಕಾರ್ಯನೋ ಎಡ್ಡ ಕಾರ್ಯನೋ ಅಕ್ಕುಲಕ್ಕಲು ನಮ್ಮನಂಚಿನ ದೈವ ದೇವರು ನಡಪಾದ ಕೊರ್ದು ಮೂಲು ಶಕ್ತಿದ ಕಲೆ ಉಂಡಿಗೆ ಬಂದು ತೋಚ್ಬಾದು ಕೊರ್ದು ಅವು ಜೀರ್ಣೋದ್ಧಾರಕ್ಕೆ ಬಿದ್ದಾರ್ದೇರ ಅವು ಕೆಲಸ ಪುರ ಆಯ್ನಾತು ಬೇಗ ಪೂರ್ಣ ಆವಡ್ ಬಂದಿದೆ ಆ ದೇವರ ಪ್ರಾರ್ಥನೆ ಮಂತೊಂದು ಅವಕಾಶಕ್ಕೆ ವಂದನೆ ಮಂತೊಂದು ಎನ್ನ ರೆಡ್ಡು ಪಾತೇರ ಉಂತವೆ ಜೈ ಭಾರತ್ ಕಾರ್ಯಕ್ರಮಗೂ ದೂರದ ಕುಕ್ಕಾಜೆಡ್ದು ಶ್ರೀ ಕಾಳಿಕಾ ಆಂಜನೇಯ ಕ್ಷೇತ್ರ ಕುಕ್ಕಾಜೆ ಮಾಣಿಲ ಮುಲ್ತೊಡ್ದು ಬತ್ತಿನ ಚಿತ್ತನ ಮಾತಾ ಪದಾಧಿಕಾರಿಗಳ ಧನ್ಯವಾದನು ಸಂದಾವೊಂದುಲ್ಲೆ ಅಂಚನೆ ಶ್ರೀ ಕ್ಷೇತ್ರದ ಭಕ್ತಾದಿಲು ಇನಿ ಮಲ್ಲ ಸಂಖ್ಯೆಡ್ ಬೈದೇರು ನಲ್ಲಾತು ಜನ ಬರಿಯರು ಉಳ್ಳೇರು ಅಕ್ಲೆ ಮಾತ ಧನ್ಯವಾದನು ಸಮರ್ಪಣೆ ಮಂತೊಂದುಲ್ಲೆ ಅವೇ ರೀತಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ಯಾರೇಜ್ ಮಾಲಕರಾಯನ ಅಂಚಿತ್ರ ಶ್ರೀಯುತ ಪುಂಡಲಿಕ ಸುವರ್ಣೇರು ಉಳ್ಳೇರು ಅರಿಗ್ಲ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲೆ ಅಂಚನೆ ಇನ್ನಿತ ಈ ಸಮಿತಿಡ್ ಕಾರ್ಯದರ್ಶಿಯಾದ ಆಯ್ಕೆ ಆಯ್ನಂಚಿತ್ತಿನ ನಮ್ಮ ಈ ಕ್ಷೇತ್ರದ ಭಕ್ತಾದಿ ನಮ್ಮ ರಾಜು ನಾಯ್ಕರ್ ಖ್ಯಾತ ಉದ್ಯಮಿ ಅರೆಗ್ಲ ಧನ್ಯವಾದವನ್ನು ಸಮರ್ಪಣೆ ಮಂತೊಂದುಲ್ಲೆ ಅವೇ ರೀತಿ ಇಂಗ್ಲ ಈ ಕ್ಷೇತ್ರದ ಧರ್ಮದರ್ಶಿಲಾಯನಂಚಿತ್ತಿನ ಶ್ರೀಯುತ ಪ್ರವೀಣ್ ಗುರುಕಾರ್ ಮೆರೆಗ್ಲ ಧನ್ಯವಾದವನ್ನು ಸಮರ್ಪಣೆ ಮಂತೊಂದುಲ್ಲೆ ಅಂಚ ಪ್ರತಿ ವರಿಯಾಗ್ಲ ಈ ಕ್ಷೇತ್ರದ ಇನಿತಾದ ದಿನಕ್ಕೆ ಮೂಲು ಮಾತ ಬತ್ತ ಸೇರಿದ ಚಿತ್ರನ ಪ್ರತಿ ವರಿಯಾಗ್ಲ ಪ್ರತಿ ಒಂಜಿ ಭಕ್ತಾದಿಲೆಗಾದುಪ್ಪಡು ಊರು ಪರವೂರದು ಬತ್ತಿನಕ್ಲೆಗಾದುಪ್ಪಡು ಪ್ರತಿ ವರಿಯಾಗ್ಲ ಒಂಜೇ ಪಾತ್ರೋಡು ಧನ್ಯವಾದವನ್ನು ಸಮರ್ಪಣೆ ಮಂತೊಂದು ಇನ್ನಿತ ಈ ಕಾರ್ಯಕ್ರಮ ಮುಕ್ತಾಯದ ಚುಕ್ಕಿನ ದಿವಂದು ಧನ್ಯವಾದ.